ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತಾಡಿಲ್ಲ. ಇನಿ ನಾನು ಓಟ್ಸ್ ಚೀಲದ ರೆಸಿಪಿ ಶೇರ್ ಮಲ್ಪರಲ್ಲ. ಮಸ್ತ್ ಸಿಂಪಲ್ ಕ್ವಿಕ್ ಬೊಕ್ಕ ಹೆಲ್ದಿ ರೆಸಿಪಿ ಒಂದು. ಓಟ್ಸ್ ರೆಡಿ ಇತ್ತಂಡ ಬೊಕ್ಕ ಪೂರ ಫಟಾಫಟ್ ಹಾಕೊಂಡು ನೆಟ್ ಓಟ್ಸ್ ನಮ್ಮ ಬಲ್ಕ್ಡ್ ನಮ್ಮ ಸ್ಟೋರ್ ಮಲ್ತದ ರೋಸ್ಟ್ ಮಲ್ತದ ಪೌಡರ್ ಮಲ್ತದ ದೀಂಡ ಏಪಲ ನಮಕ್ ಜಟ್ಪಟ್ ಹಾಕೊಂಡೊಂದು ರೆಸಿಪಿ ಜೋಕ್ಲೆ ಕಾಂಡಲಕ್ಕದು ಐನರ ಗಂಟೆಗಿತ್ತ ಶಾಲೆಗೆ ಹೋಗ್ಬೇರು ಟಿಫಿನ್ಗೆ ಬೋಟ ಇದರಿಂದ ಆಫೀಸ್ಗೆ ಪೋರೆತ್ನ ಟಿಫಿನ್ ಕೊನರೆತ್ತನ ಓಟ್ಸ್ ರೆಡಿ ಇತ್ತಂಡ ಬೊಕ್ಕ ಪೂರ ನಮ್ಮ ಇಲ್ಲಡೆ ಅವೈಲೇಬಲ್ ಉಪ್ಕೊಂಡಿದ್ದು ಹೆಚ್ಚ ಪಾತ್ರ ಅಂದರೆ ನಮ್ಮ ರೆಸಿಪಿ ಸ್ಟಾರ್ಟ್ ಮಾಡ್ಕೊಂಡ. ಫ್ರೆಂಡ್ಸ್, ಒಂದು ರೆಸಿಪಿ ಬೋಡಾಪಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಬಾಕ್ಸಲ್ಲಿ ಬರುತ್ತೆ, ನೀವು ಆಗ್ತದ್ದು ಚೆಕ್ ಮಾಡ್ಬೋದು. ನಾನು 400 grams ಕ್ವೆಕ್ಕರ್ ಓಟ್ಸ್ ತಂದೆ ಒಂದು ಮಾರ್ಕೆಟ್ ಈಸಿಲಿ ಅವೈಲೇಬಲ್ ಉಂಡು. ಒಂದು ಫುಲ್ ಬ್ಯಾಚ್ ನಮಕ್ ಬೊರ್ಚಿ ಒಂಜಿ ಕಪ್ಪೆ ಬೋಡು ಪಂಡ ಯಾನೊಂದು ಆ್ಯಸ್ ಅ ಮೀಲ್ ಪ್ರೆಪ್ ಯಾನ್ ಏಪಲ ಒಂದು ಡ್ರೈ ರೋಸ್ಟ್ ಮಾಡ್ತದ್ದು ಪೌಡರ್ ಮಾಡ್ತದ್ದು ಯಾನ್ ಏಪಲ ದೀಪ ಹ್ಯಾಂಡಿ ಒಂದೇನು ನಮ್ಮ 7 to 8 minutes ಡ್ರೈ ರೋಸ್ಟ್ ಮಲ್ಪರೆ ಉಂಡು. ಚುlle ಎಣ್ಣೆ ಪಾಡೊಚ್ಚಿ ಬೊಕ್ಕ ಚಪ್ಪೆ ಆಯ್ ಬೊಕ್ಕ ಡ್ರೈ ರೋಸ್ಟ್ ಒಂದು 7-8 minutes ತಗೊಂಡು ಡ್ರೈ ರೋಸ್ಟ್ ಆರೆ ಬೊಕ್ಕ ಚಪ್ಪೆರೆ ಬಿಡ್ಲಿ ಅವೇನು ಇಡೀ ಕಿಚನ್ ನಿಕ್ಕೆಲ್ಲ ಘಮ ಘಮ ಅಪ್ಪನೊಂದು ಸ್ಮೆಲ್ ಇತ್ತು ಶೋ ಪರಿಮಳ ಬರ್ಪುಣತ ಓಟ್ಸದ ಅವೇನು ಯಾನ್ ಪೌಡರ್ ಮಲ್ತದ ದೀಪ ಇತ್ತೆ ನೆಕ್ ಎತ್ತು ಓಟ್ಸ್ ಬೋರ್ಡು ಅವು ಯಾನ್ ಬೌಲುಡ್ಗೆ ತೊಂದೆ ಐಕ್ ಯಾನ್ ಬೇಸನ್ ಬೊಕ್ಕ ರಾಗಿ ಕಡಲೆ ಹಿಟ್ಟಲ ರಾಗಿದ ಪೌಡರ್ಲ ಯಾನೈಕ್ ಪಾಡ್ದು ಮಿಕ್ಸ್ ಮಲ್ಪೆ ಐಕ್ ಮಂಜಲ್ದ ಪೊಡಿ ರೆಡ್ ಚಿಲ್ಲಿ ಪೌಡರ್ ಕೊತ್ತಂಬರಿ ಪೌಡರ್ ಜೀರಾ ಪೌಡರ್ ಗರಂ ಮಸಾಲ ಪೌಡರ್ ನಮ್ಮ ಜೀರಿಗೆ ಹೋಂಡು ಅವು ನಮ್ಮ ಪಾಡ್ರ್ ಉಂಡಿತ್ತೆ ఒక ಲೈಕ್ ಮಿಕ್ಸ್ ಮಲ್ಪುಲೆ ಇಂಕ್ ಒಂತೆ ಕಡಲೆ ಹಿಟ್ಟು ಕಮ್ಮಿ ತೋಜುಂಡು ಐಕೆ ಹತ್ರ ಕೂಡ ಪಾಡ್ದು ಮಿಕ್ಸ್ ಮಲ್ಪುವೆ ನಿಕ್ ರೆಡ್ ಕಪ್ ನೀರು ಪಾಡಿಯ ಯಾನು ಅವನ್ ಲಾಯ್ಕಡ್ ನಮ್ಮವರ ಸ್ಟರ್ ಮಲ್ಪುಗ ಐಟ್ ಬೊಕ್ಕ ನಿಕಲ ಚಾಯ್ಸ್ ದಬೋ ವೆಜಿಟೇಬಲ್ಸ್ ಉಂಡು ನಿಕಲವು ಪಾಡೋಲಿ ಯಾನ್ ಮೋಸ್ಟ್ಲಿ ಉಂದೇ ವೆಜಿಟೇಬಲ್ಸ್ ಪಾಡ್ನು ಕಾಂದ ಕ್ಯಾರೆಟ್ ಕ್ಯಾಪ್ಸಿಕಮ್ ಬೊಕ್ಕ ಗ್ರೀನ್ ಚಿಲ್ಲಿ ಬೊಕ್ಕ ಲಸುನ್ಲ ಪಾಡುವೆ. ಯಾನೊಂದು ಕ್ಯಾಪ್ಸಿಕಮ್ಲ ಗ್ರೇಟ್ ಮಲ್ತದೆ ಪಾಡ್ದೆ ನಿಕ್ ಬೊಕ್ಕ ಫೈನಲಿ ನಮ್ಮ ವೆಜಿಟೇಬಲ್ ನಿಕ್ ಟೊಮೆಟೊ ಪಾಡ್ಗ ಟೊಮೆಟೊ ಪ್ಯೂರೆದಾಗ ತೆಜ್ಜಿ ಫೈನ್ ಚಾಪ್ ಮಲ್ಪುಲಿ ಯಾನ್ ಚಾಪರ್ಡ್ ಲೈಕ್ ಚಾಪ್ ಮಲ್ದೆ ಬೊಕ್ಕ ಯಾನಂತೆ ಉಪ್ಪು ಪಾಡ್ದೆ ಇಂಕ್ ಒಂತೆ ಒಂದು ಬಂದ ದಪ್ಪ ತೊಜುಂಡು ಐಕತ್ರ ಯಾನು ನೀರು ಪಾಡಿ ಒಂದು ಅರ್ಧ ಕಪ್ಪು ಬೊಕ್ಕ ನಿಕಲಿಗೆ ಟೇಸ್ಟ್ ಕೂಡ ಚಾಟ್ ಮಸಾಲ ಪಾಡೋಲಿ ಅವು ಆಪ್ಷನಲ್ ಪಂಡ ಯಾನ್ ರೆಕಮೆಂಡ್ ಮಲ್ಪ ನಿಕಲ್ ಪಾಡ್ಲಿತ ಟೇಸ್ಟ್ ಮಸ್ತ್ ಲೈಕ್ ಬರ್ಕೊಂಡು ಬೊಕ್ಕ ಕೊತ್ತಂಬರಿಲ ಕಡಿ ಪತ್ತಲ ಲಾಸ್ಟ್ಗೆ ನಿಕ್ ಪಾಡ್ಲಿ ಒಂದೇನು ಫ್ರೆಂಡ್ಸ್ ರೆಸ್ಟ್ ಮಲ್ಪರದಿಲೆ ಒಂಜಿ 15-20 minutes ರೆಸ್ಟ್ ಆಯ್ ಬೊಕ್ಕ ಕೂಡ ದಪ್ಪ ಅನ್ನೊಂದು ಐಕ್ಯಾನ್ 1/4 ಕಪ್ ಕೂಡ ನೀರು ಪಾಡೊಂದಿಲ್ಲ ತವ ಬೆಚ್ಚಾರದಿಲೆ ಯಾನ್ ಅಯಂದ ತವ ದೆತ್ತಂದೆ ಐಕ್ ಓಲು ಎಣ್ಣೆ ನಿಕಲೆವು ಬೋಡು ಅವು ಎಣ್ಣೆ ಪಾಡೋಲಿ ತವ ಲಾಯ್ಕ್ ಬೆಚ್ಚಾಯ ಬೊಕ್ಕ ಐಕ್ ಎಣ್ಣೆ ಪೂಜಿಲೆ 1 ಸ್ಪೂನ್ ಫುಲ್ ಐಕ್ ಬಂದ ಪಾಡ್ದು ಅವನ್ ಲೈಕ್ ಸರ್ಕಲ್ ಮಲ್ಪುಲೆ ಏತ್ ತೆಲ್ಪು ಆತ್ ಲೈಕ್ ಆಪುನೊಂದು ಬೊಕ್ಕ ಐತ ಸೈಡ್ ನಿಕುಲು ನೆಯ್ ಪಾಡ್ಲೆ ಎಣ್ಣೆಲ್ಲ ಪಾಡೋಲಿ ಪಂಡ ನೆಯ್ತ ಟೇಸ್ಟ್ ಮಸ್ತ್ ಲೈಕ್ ಬರ್ಕೊಂಡು ಐಕ್ ಯಾನ್ ರಿಕಮೆಂಡ್ ಮಲ್ಪ ನಿಕುಲು ನೆಯ್ ಯೂಸ್ ಮಲ್ಪುಲೆ ಚೆಕ್ ಮಲ್ತಂದುಪ್ಪಲೆ ಸೈಡ್ ಹೆಚ್ಚ ಕರ್ಂಚಾರೆ ಬಲ್ಲಿ ಕಪ್ಪಾರೆ ಹೆಜ್ಜಿ ಅಂತ ರೋಸ್ಟ್ ಆವಡು ಕಿಲ ಮಲ್ಪುನಾಗ ಫ್ರೆಂಡ್ಸ್ ನಿಕುಲ್ ಉಂದ ಆಯ್ಬೊಕ್ಕ ಕುಡೊಂಜಿ ತೇಪ ಮಲ್ಪರೆ ಒಬ್ಬರ್ ಅದಾಗ ನಿಕುಲ್ ಲಾಯ್ಕನು ಅವೇನು ತಿರ್ಗಾಲೆ ಬಂದನು ಇಜಿ ನಾವು ತಿರ್ತು ಪೂರ ಸೆಟಲ್ ಹಾಕೊಂಡು ಕಾಂದ ವೆಜಿಟೇಬಲ್ಸ್ ಪೂರ ಐಕತ್ರ ಲಾಯ್ಕ್ ಬಂದನು ಸ್ಟರ್ ಮಲ್ತದು ಏಪಲ ಪಾಡ್ಲಿ ಐಕ್ ಕನಿಕಡೆ ಹೆಚ್ಚ ಕ್ರಿಸ್ಪಿ ಬೊಡ್ಡ ನನ್ನಂತೆ ನೆಯ್ ಪಾಡ್ದು ಬೊಕೊಂತೆ ಪೊರ್ತು ಕೂಡ ರೋಸ್ಟ್ ಆರದಿಲ್ಲಿ ಕ್ರಿಸ್ಪಿ ಹಾಕೊಂಡಾಗ ಚೀಲ ರೆಡಿ ಉಂಡು ಸರ್ವ್ ಮಲ್ಪರೆ ಬೊಕ ಬಂದ ಫ್ರೆಂಡ್ಸ್ ಏಪಲ ಚೆಕ್ ಮಲ್ತಂದು ಹೆಚ್ಚ ದಪ್ಪಾರಲ ಹೆಜ್ಜಿ ಹೆಚ್ಚ ನೀರ್ಲಾರೆ ಹೆಜ್ಜಿ ಪೋರಿಂಗ್ ಕನ್ಸಿಸ್ಟೆನ್ಸಿ ಉಪ್ಪೋಡು
ನಿಕ್ಕೆಲ್ಲ ಚೀಲ ರೆಡಿ ಉಂಡು. ಹ್ಯಾಪಿ ಈಟಿಂಗ್ ಫ್ರಮ್ ನಮ್ಮ ನಿಲಯ. ಫ್ರೆಂಡ್ಸ್, ಐ ಹೋಪ್ ನಿಕುಲೊಂದು ರೆಸಿಪಿ ಟ್ರೈ ಮಾಡ್ಬೋದು. ನಿಮಗೆ ಕಮೆಂಟ್ಸ್ ಪಂಡಿ ನಿಕ್ಕೆಲ್ಲ ಒಂದು ರೆಸಿಪಿ ಇಂಚಾನಂದು. ಬಾಯ್.